ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/12/22 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೇನಿಗಳು ಜೋಕುಲಿಗೂ ಖುಷಿಯಾವಡು ಯಾನಿತ್ತಿ ಪ್ರಪಂಚ ಇಂದೇನು ಮಾತೆಲ್ಲ ಬುರ್ದು ಎನ್ನ ಇಲ್ಲಗ ಶಾಂತಿಧಾಮಗಬಹುದು ಸುಖಧಾಮಗ ವರ್ಪೆ. ಪ್ರಶ್ನೆ: ಈ ನಾಜೂಕಾಯಿನ ಮಾರ್ಗುಡು ನಿರಂತರ ದುಂಬುಪಾಯರೆಗೋಸ್ಕರ ಒಂಜಿ ಎಚ್ಚರಿಕೆನ ಅವಶ್ಯವಾದ ದಿವನುಡು. ಉತ್ತರ: ಏಪಲ ಸಹ ಒವ್ವೇ ವ್ಯರ್ಥ ಅಂಚ ಮಾಯಾವಿ ಪಂಡ ಪ್ರಪಂಚದ ವಿಷಯಲು ಈ ಪಾತೆರನು ತೆರಿಪವನಂಚಿನಕಲ್ನ ದೋಸ್ತಿಯಲ್ಲೂ ಅವಚ್ಚಿ ಅಂದು ಪಂದು ನಿಂದನೆ ಪಾತೆರನು ಕೇನ್ನಗ ಬಾಬಗ್ ಅಪ್ರಾಮಾಣಿಕ ಅಪರು ಆಯ್ನೆಡ್ದವರ ದಯ ಹೃದಯ್ಯದು ಅಕ್ಕಲ್ನ ಅಭ್ಯಾಸನು ದೂರ ಮಲ್ಪೊಡು ಬಾಬಗ್ ಪ್ರಾಮಾಣಿಕ ಆದುಪ್ಪೊಡು ಜ್ಞಾನದ ಕಾಡಿಗೆನು ಪಾಡು ನಡಾಪುಂಡು. ಇಂದುವೇ ಮಸ್ತು ನಾಜೂಕಾಯಿನ ಪಾತೆರಾದುಂಡು. ಇಂದೆಟ್ಟು ಎಚ್ಚರಿಕೆ ಹಿಡ್ದು ನಡಪುನಿರ್ದವರ ಮುಂದುವರಿಯರೆ ಸಾಧ್ಯ. ಗೀತೆ: ಈ ಪಾಪದ ಪ್ರಪಂಚದ್ದು ಎಂಕ್ಲೆನು ದೂರಲೆ ತಂದು ಪೋಲಿ. ಓಂ ಶಾಂತಿ. ಮಧುರ ಜೋಕುಲೆ ನಿಕುಲಿತ್ತೆ ಬುದ್ಧಿವಂತರಾದುಲ್ಲರು ಬೊಕ್ಕ ಸುರುಕು ಎಂಕುಲು ಏತೊಂಜಿ ಬುದ್ಧಿಹೀನ ಆದಿತ್ತ ಪಂದು ಅನುಭವ ಆಪುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು ಬೊಕ್ಕ ಇಂದುವೇ ಭಾರತಡು ಏಪ ದೇವಿ ದೇವತೆಲ ರಾಜ್ಯ ಇತ್ತನು ಅಪಗ ಸುಖಿಯಾದಿತ್ತನು ಪಂದು ನಿಕ್ಲೆಗ್ ತೆರಿದಿಜ್ಜಾಂಡು ಐಟ್ ಒವ್ವೇ ದುಃಖದ ಪಾತೆರಿಜ್ಜಾಂಡು ಅಂಡ ಸ್ವರ್ಗಡು ಸದಾಕಾಲ ಸುಖ ಎತ್ತನು ಪನ್ಪುನ ನಿಶ್ಚಯಲ ಇಜ್ಜಾಂಡು. ಸ್ವರ್ಗದ ಬಗ್ಗೆ ಏರಿಗ್ಲ ಸಹ ತೆರಿದಿಜ್ಜಾಂಡು ಬಾಬನೇ ಬತ್ತದು ಐನು ತೆರಿಪದು ಕೊರ್ಪೇರು ಅಂಡ ಆನ ಶ್ರೀಮತದ ಅನುಸಾರ ನಿಕುಲು ನಡಪೊಡು. ಇಂದು ಪತಿತ ಪ್ರಪಂಚವಾದುಂಡು ಒಂದು ಮನುಷ್ಯರು ಪನ್ಪೆರು. ಸ್ವರ್ಗಲ ಪಾವನ ಪ್ರಪಂಚವಾದಿತ್ತಂಡು ಪಾವನ ಪ್ರಪಂಚಡು ದುಃಖ ಎತ್ತುಂಡ ಅವು ದುಃಖದ ಪ್ರಪಂಚನೇ ಅವೊಂದಿ ಆದಿತ್ತದು. ಐನ್ಯದವರ ಗೀತೆಲ ಸಹ ತಪ್ಪಾದುಂಡತ್ತೆ. ಹೇ ಬಾಬಾ ಒಲ್ಪ ಸುಖ ಶಾಂತಿ ಉಂಡು ಅಂಚಿನ ಜಾಗಗ ಲೆತೊಂದು ಪೋಲೆ ಪಂದು ಪನ್ಪೇರು. ಸ್ವರ್ಗಲ ಬಂಗಾರದ ಪಕ್ಷಿಯಾದಿತ್ತನು ಅಂದು ನಿಕುಲು ಜೋಕುಲಿಗೆ ತೆರಿದೆಂಡು. ಅಲ್ಪ ದೇವಿ ದೇವತೆ ಎತ್ತೇರು ಎಂಕುಲು ಒರಿಯ ಕೊರಿ ದುಃಖನು ಕೊರೊಂದಿಜ್ಜಂಡು ಪಂದು ಪನ್ಪೇರು. ಅಂಡ ಕುಡ ಪನ್ಪೇರು ಈ ಸುಖ ದುಃಖ ಮಾತಲ ಪರಂಪರದ್ದೇ ನಡತೊಂದು ಬೈದುಂಡು. ಕೃಷ್ಣನ ಮಿತ್ತಲ ಕಲಂಕನು ಪಂಡ ಸುಳ್ಳುದ ಕಲಂಕನು ಪಾಡ್ದೇರು. ಎಂಚ ಪತಿತಿರ್ನ ದೃಷ್ಟಿಯೋ ಅಂಚೆನೆ ಸೃಷ್ಟಿ ಪಂದು ಪನ್ಪೇರು. ಇಡೀ ಪ್ರಪಂಚ ಪತಿತವಾದುಂಡು ತೆರಿಯುನೇರು. ಈ ಸಮಯಡು ಅಕಲ್ನ ದೃಷ್ಟಿಲ ಪತಿತವಾದುಂಡು ಐನೇರ್ದವರ ಇಡೀ ಸೃಷ್ಟಿನು ಪತಿತ ಪಂದು ತೆರಿಯುನೇರು. ಪರಂಪರೆರ್ದು ಪತಿತತನ ನಡತೊಂದೇ ಬೈದುನು ಪಂದು ಪನ್ಪೇರು. ಇತ್ತೆ ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ನಿಕುಲು ಜೋಕುಲಿಗೆ ತಿಳುವಳಿಕೆ ಬೈದುಂಡು. ಜೋಕುಲಿಗೆ ಪರಮಪಿತ ಪರಮಾತ್ಮನ ಶ್ರೀಮತ ತಿಕ್ಕುಂಡು. ಮಾತಾ ಆತ್ಮಲು ಪತಿತರಾದುಲ್ಲೇರು ಪಂದು ಆತ್ಮದ ಬಾಬನೆ ಕುಳಿದು ತೆರಿಪವೇರು. ಐನೇರ್ದವರ ಪತಿತ ಆತ್ಮನು ಪಾಪಾತ್ಮ ಪಂದು ಪನ್ಪೇರು. ನಿಕುಲು ಎನ್ನ ಅವಿನಾಶಿ ಜೋಕುಲಾದುಲ್ಲರು ಪಂದು ಬಾಬಾ ಆತ್ಮದ ಜೊತೆ ಪಾತಿರುವೆರು. ಕುಡ ಮಮ್ಮ ಬಾಬಾ ಪಂದು ಪನ್ಪೇರು. ಈ ಪ್ರಪಂಚಡು ಏರೆಗ್ಲ ಸಹ ಪಿತಾಶ್ರೀಯಿಂದ ಪನ್ಪುಜೆರು. ಶ್ರೀ ಪಂಡ ಶ್ರೇಷ್ಠ ಅಂಡ ಮುಲ್ಪ ಒರಿ ಮನುಷ್ಯರ್ಲ ಸಹ ಶ್ರೇಷ್ಠವಾದಿಜ್ಜೆರು. ಇಂದು ಒರಿ ಬಾಬನ ಮಹಿಮೆಯಾದುಂಡು. ಭಲೆ ನಿಕುಲು ಬೇರೆಗ್ಲ ಸಹ ಈ ಸಮಯಡು ಪನ್ಪರು. ದೇಪಂಡ ಶ್ರೇಷ್ಠ ಮಲ್ಪೆರೆಗೋಸ್ಕರ ಸನ್ಯಾಸ ಮಲ್ತೊಂದುಲ್ಲೇರು. ಎಂಕುಲಿತ್ತೆ ಪರಿಸ್ಥೆ ಆವೊಂದುಲ್ಲ ಪಂದು ನಿಕ್ಲೆಗ್ ತೆರಿದುಂಡು. ಆಂಡ ನಡತೊಂದು ಶ್ರೇಷ್ಠ ಆವೊಂದು ತಕ್ಷಣ ಮಾಯರಾವಣ ಜೋರಾದು ಪೆಟ್ಟುನು ಕೊರ್ದು ಭ್ರಷ್ಟರನ್ನಾದು ಮಲ್ಪುಯೆ. ಭ್ರಷ್ಟರಿಗೆ ಶ್ರೀ ಪಂದು ಪನ್ಪುಜೆರು. ಶ್ರೀ ಲಕ್ಷ್ಮಿ ಶ್ರೀನಾರಾಯಣ ಶ್ರೀರಾಧೆ ಶ್ರೀಕೃಷ್ಣ ಪಂದು ಪನ್ಪೇರು. ಮಂದಿರೊಡ್ಲ ಸಹ ಪೋದು ಅಕಲ್ನ ಮಹಿಮೆನು ಗಾಯನ ಮಲ್ಪೇರು. ನಿಕುಲಿನ ಶ್ರೇಷ್ಠ ಪಂದು ಪನೊನುಜರು. ಭಾರತ ಶ್ರೇಷ್ಠವಾದಿತ್ತನೆಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು. ಅಲ್ಪ ಪತಿತ ಆತ್ಮಲು ಏರ್ಲ ಇಜ್ಜಂಡು. ಅಲ್ಪ ಕೇವಲ ಶುದ್ಧ ಶ್ರೇಷ್ಠವಾದಿತ್ತೇರು. ಪತಿತ ಆತ್ಮನು ಸ್ವಚ್ಛ ಮಲ್ತದು ಕಂಚನ ಮಲ್ಪೇರು ಪಂದು ಬಾಬನ ಮಹಿಮೆಯಾದುಂಡತ್ತೆ. ಈ ಸಮಯಡು ಮಾತೆರ್ಲ ಪತಿತ ಆದುಲ್ಲೇರು. ಇತ್ತೆ ಅವಶ್ಯವಾದ ರಾವಣ ರಾಜ್ಯವಾದುಂಡು. ಮನುಷ್ಯರು ರಾವಣನ ವರ್ಷ ಪೊತ್ತವೆರು. ಅಂಡ ಪೊತ್ತುನನೆ ಹೆಜ್ಜೆ
ಕುಡ ಕುಡ ಬರ್ಪೆ ಇದು ಮನುಷ್ಯರಿಗೆ ತಿಳಿದಿಜಿ. ಏಪ ಪೊತ್ತದು ಪಾಡುವೆರು ಐನದವರ ಪ್ರತಿ ವರ್ಷ ಪೊಸದಾದು ದ್ಯಾಗ ಮಲ್ಪೆರು. ಇಂದೆರ್ದು ರಾವಣ ರಾಜ್ಯ ನಲ್ಲ ಪೋತೆಜಿ ಬಂದು ಸಿದ್ದಾಪುಂಡು. ಸ್ವರ್ಗುಡು ಏಪ ರಾಮರಾಜ್ಯ ಎತ್ತನು ಅಪಗಾಲ್ಪ ರಾವಣನ ಭೂತನು ಮಲ್ಪುಜೇರು. ಅಂಡ ರಾವಣನು ಪೊತ್ತದು ಪಾಡುವೆರು. ಐದು ಬೊಕ್ಕ ಲಂಕೆನು ಲೂಟಿ ಮಲ್ತೇರು ಬಂದು ಪನ್ಪೇರು. ರಾವಣನ ಬಂಗಾರದ ಲಂಕೆಯಾದೆತ್ತನು ಪನ್ಪೇರು. ಅಂಡ ಆ ರೀತಿ ಇಜ್ಜರು. ಇಡೀ ಪ್ರಪಂಚನಿತ್ಯ ಲಂಕೆಯಾದುಂಡು. ಇದು ದ್ವೀಪ ಆದುಂಡತ್ತೆ. ಇಡೀ ಪ್ರಪಂಚಡು ರಾವಣನ ರಾಜ್ಯ ಉಂಡು ಬಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು. ಕಾಲೇಜಿಡು ಏರಾಂಡಲ ಬುದ್ಧಿಹೀನರು ಪೋದು ಕುಲ್ಲುನಗ ಅಕಲು ಎಂಚಿನೇನು ತೆರಿವಿನೇರು. ಎಂಚಿನೆಲ್ಲ ತೆರಿವಂದ್ರೆ ಸಾಧ್ಯ ಇಜ್ಜಿ. ಅಪಗ ಸಮಯ ವ್ಯರ್ಥ ಆಪುಂಡು. ಇದು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪ ಹೊಸ ವ್ಯಕ್ತಿಲು ಏರ್ಲ ತಿರಿಯುಂಡ್ರೆ ಸಾಧ್ಯ ಇಜ್ಜಿ. ಐನದವರ 7 ದಿನದ ಕೋರ್ಸುಡು ಕುಲ್ಲವಡಾಪುಂಡು. ಯೋಗ್ಯ ಆಪುನ ತನಕ ಕುಲ್ಲವಡಾಪುಂಡು. ಐನದವರ ಎಡ್ಡೆ ವ್ಯಕ್ತಿಲು ಆಧ್ಯಾತ್ಮಿಕ ಬುದ್ಧಿ ತಿನ್ನಕುಲಾಂಡ ಅಕ್ಲೆನಕೇನ್ಲೆ ಪರಮಪಿತ ಪರಮಾತ್ಮನಿಕಲೆಗೆ ದಾದಾದುಲ್ಲೆರು. ಆರು ಆತ್ಮದ ಅಪ್ಪ ಬೊಕ್ಕ ಪ್ರಜಾಪಿತಲ ಸಹ ಅಪ್ಪ ಆದುಲ್ಲೆರತ್ತೆ. ಈ ಅಂಶಲ ಮಸ್ತ್ ಎಡ್ಡೆಂಡು. ಅಂಡ ಜೋಕುಲು ಇಂದಿತ್ತ ಬಗ್ಗೆ ಆತೊಂಜಿ ಖುಷಿಯಾದುಪ್ಪುಜೇರು. ನಿಕ್ಲಿಗ್ ನಶ ಏರಡು ಬಂದು ಪೊಸ ಪೊಸ ಅಂಶలను ತೆರಿಪವೆ ಬಂದು ಬಾಬಾ ಪನ್ಪೇರು. ಅಪಗ ಬೇತಕಲಿಗ್ ತೆರಿಪದು ಕೊರ್ರ ಯುಕ್ತಿ ಬರ್ಪುಂಡು. ನಿಕುಲು ಫಾರಮ್ನು ಜಿಂಜನಗ ಕೇನೊಲಿ ಪರಮಪಿತ ಪರಮಾತ್ಮನ ಜೊತೆ ನಿಕುಲ್ನ ಸಂಬಂಧವಾದುಂಡು. ಪರಮಪಿತ ಅಂತೂ ಬಾಬಾ ಆದುಲ್ಲೆರು ಬಂದು ಪನ್ಪೇರು. ಐನದವರ ಆ ಸಮಯಡು ಸರ್ವವ್ಯಾಪಿತ ಜ್ಞಾನ ಪಿದರ್ದು ಪೋಪುಂಡು. ನಿಕುಲು ಪ್ರಶ್ನೆಗೆ ಎನ್ನಗ ಅಕುಲು ಆರು ಅಪ್ಪ ಆದುಲ್ಲೆರು ಬಂದು ಪನ್ಪೇರು. ನಮ್ಮ ಮಾತೆರ್ಲ ಆರ್ನ ಜೋಕ್ಲಾದುಲ್ಲ ಆತೊಂಜಿ ಗೌರವನು ಕೊರ್ನಗ ಬರೆಪವಡಾಪುಂಡು. ಪ್ರಜಾಪಿತ ಸಹ ಆರ್ನ ಬಾಲೆ ಆದುಲ್ಲೆರು. ಆ ಶಿವ ತಾತ ಆದುಲ್ಲೆರು. ಬೊಕ್ಕ ಬೇರು ಅಪ್ಪ ಆದುಲ್ಲೆರು. ಶಿವ ಬಾಬಾ ಸ್ವರ್ಗನು ಸ್ಥಾಪನೆ ಮಲ್ಪುನಂಚಿನಾರಾದುಲ್ಲ ಉಲ್ಲೆರೆಂದು ಪನ್ನಗ ಅವಶ್ಯ ಅದು ಅರೆರ್ದು ಆಸ್ತಿ ತಿಕ್ಕುಂಡು. ಮಸ್ತ್ ಸಹಜೊರ್ದುಲ ಸಹಜವೈನ ಪಾತೆರನು ದೆಪ್ಪೊಡಾಪುಂಡು. ಮಿತ್ರ ಸಂಬಂಧಿಲು ಇಂಚಿನಕಲ್ನ ಕೈತಡಿಪೋದು ಅಕಲಿಗ್ಲ ಇಂದೇನು ತೆರಿಪದು ಕೊರಡು. ಎಂಕುಲು ಬಾಪ್ದಾದೆರ್ದು ಆಸ್ತಿನು ದೆತನೊಂದುಲ್ಲ ಪನ್ಪುನ ನಶೆ ಉಂಡತ್ತೆ. ಅಪ್ಪೆರ್ದು ಆಸ್ತಿ ತಿಕ್ಕುಜಿ. ಅಪ್ಪನೇ ಸ್ವರ್ಗದ ಸ್ಥಾಪನೆನು ಮಲ್ಪೆರು. ಆರೇ ಮಾಲೀಕ ಆದುಲ್ಲೆರು. ಎಂಚ ಮುಲ್ಪ ಬ್ರಹ್ಮ ಬಾಬಾ ಆಸ್ತಿಗೂ ಅಧಿಕಾರಿಯಾದುಲ್ಲೆರು. ಅಂಚನೆ ಎಂಕುಲು ಪುಲ್ಯಲ್ಲೂ ಸಹ ಅಧಿಕಾರಿಯಾದುಲ್ಲ. ಏನನು ಒರಿಯನೆ ನೆನಪು ಮಲ್ಪುಲೆ ಬಂದು ಬಾಬಾ ಪನ್ಪೇರು. ಈ ದೇಹದಾರಿನು ನೆನಪು ಮಲ್ಪುಲೆ ಬಂದು ಪನ್ಪುಜೆರು. ಕಲ್ಪದ ಸುರುಕ್ಲ ಸಹ ಈ ರೀತಿ ತೆರಿಪದೆರು. ಇತ್ತೆ ಬಾಬಾ ಜೋಕುಲ್ನ ಎದುರುಡು ಕುಲ್ದು ತಿರಿಪಾನುರ್ಲೆರು. ಅಂಡ ಜೋಕುಲೆಗ್ ದೇಹಾಭಿಮಾನ ಮಸ್ತ್ ಬರ್ಪುಂಡು. ದೇಹದಾರಿನ ಜೊತೆ ಪ್ರೀತಿ ಇಪ್ಪುಂಡು. ಬಾಬಾ ಪನ್ಪೇರು ಹೇ ಆತ್ಮಲೆ ನಿಕುಲು ಅಶರೀರಿಯಾದು ಬೈದರು. ಕುಡ 84 ಜನ್ಮದ ಪಾತ್ರನು ಪೂರ್ಣ ಮಲ್ತೊಂದುಲ್ಲರು. ಇತ್ತೆ ನಿಕುಲು ವಾಪಸ್ ಇಲ್ಲಗ್ ಪೋಡು ಬಂದು ಬಾಬಾ ಪನ್ಪೇರು. ಏನನು ಒರಿಯನೆ ನೆನಪು ಮಲ್ಪುನಗ ವಿಕರ್ಮ ವಿನಾಶ ಆಪುಂಡು. ದೇಹದಾರಿನು ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಜಿ. ಬಾಬಾ ನಿಕುಲ್ನ ಇರೇನು ಒರಿಯನೆ ನೆನಪು ಮಲ್ಪ ಬಂದು ನಿಕುಲು ಪ್ರತಿಜ್ಞೆ ಮಲ್ಪರು. ನಿಕುಲು ಈ ಪರತು ಪ್ರಪಂಚಡು ಉಪ್ಪೆರೆ ಬಲ್ಲಿ. ಮುಲ್ಪ ಒವ್ವೇ ಸುಖ ಇಜ್ಜಿ. ಐನೆರ್ದವರ ಅಲ್ಪ ಸುಖ ಶಾಂತಿ ಉಂಡು. ಅಲ್ಪಗು ಲೆತೊಂದು ಪೋಲೆ ಬಂದು ಪನ್ಪೆರು. ಯಾನು ಸುರುಕು ಶಾಂತಿಧಾಮಗು ಪೋಪೆ ಬಂದು ನಿಕುಲು ಜೋಕುಲೆಗ್ ತೆರಿದುಂಡು. ಅಲ್ಪ ಸುಖತ್ತ ಪುದರಿಜ್ಜಿ. ಶಾಂತಿಯೇ ಶಾಂತಿ ಇಪ್ಪುಂಡು. ಐರ್ದು ಬೊಕ್ಕ ಸುಖಧಾಮಗು ಪೋಪ ಅಲ್ಪ ಶಾಂತಿದ ಪುದರ್ ಉಪ್ಪುಜಿ. ಏಪ ದುಃಖ ಉಪ್ಪುಂಡು ಅಪಗ ಅಶಾಂತಿಲ ಉಪ್ಪುಂಡು. ಸುಖೊಟ್ಟು ಉಪ್ಪುನಗ ಶಾಂತಿ ಉಪ್ಪುಂಡು. ಅಂಡ ಅವು ಶಾಂತಿಧಾಮತ್ತು. ಆತ್ಮದ ಸಿಹಿ ಐನ ಇಲ್ಲು ಶಾಂತಿಧಾಮ ಆದುಂಡು. ಬಾಬಾ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಪುದು ಕೊರ್ಪುನಾರಾದುಲ್ಲೆರು. ಓದುನಿ ಓದವನೆ ಇದು ನಿಕುಲು ಜೋಕುಲ್ನ ಕರ್ತವ್ಯವಾದುಂಡು. ಬೊಕ್ಕ ತಮ್ಮ ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ಪುಡು. ಎಂಕುಲು ಈ ಮೃತ್ಯುಲೋಕರ್ದು ಅಮರಲೋಕಗೂ ಶಾಂತಿಧಾಮರ್ದು ಪೋಪ ಪಂಡು ನಿಕುಲು ಜೋಕುಲೆಗ್ ತೆರಿದುಂಡು. ಇಂದು ಬುದ್ಧಿಡು ನೆನಪು ಪೊಡಾಪುಂಡು. ಅಪಗ ನಿಕುಲು ವರ್ಗಾವಣೆ ಆಪರು. ತಮ್ಮ ವಿದ್ಯೆದ ಫಲಿತಾಂಶದ ಮುಟ್ಟ ಓದೊಡೆ ಆಪುಂಡು.
ಓಡೆ ಮೃ ಓಡೆ ಮುಟ್ಟ ಸಾವುನು ಪಡೆಪುಜರು ಅಡೆ ಮುಟ್ಟ ಓದೊಡೆ ಆಪುಂಡು ಎಂಕುಲಿತ್ತ ಇಲ್ಲಗ ತಿರುಗುದು ಪೋಡಾಪುಂಡು ಪನ್ಪುನ ನೆನಪುಂಡತ್ತೆ. ಈ ಪ್ರಪಂಚ ಇಂದು ಮಾತೆಲ್ಲ ಬುಡೋಡಾಪುಂಡು ನಿಕಲೆಗ್ ಖುಷಿ ಆವಡು ದೇಪಂಡ ನಿಕಲೆಗ್ ಬೇಹದ್ದುದ ನಾಟಕದ ರಹಸ್ಯ ತೆರಿದುಂಡು. ಹದ್ದುದ ನಾಟಕ ಪೂರ್ಣಾನಗ ಬಟ್ಟೆ ಪಂಡ ಈ ಡ್ರೆಸ್ಸನ್ನು ಬದಲಾವಣೆ ಮಲ್ತೊಂದು ಇಲ್ಲಗ ಪೋಪರು. ಅವೇ ರೀತಿ ನಮ ಸಹ ಪೋಡು 84 ಜನ್ಮದ ಚಕ್ರ ಪೂರ್ಣಾಪುಂಡು. ಹೇ ಪತಿತ ಪಾವನ ಬಲೆ ಪಂದು ನೆನಪು ಮಲ್ಪರು. ಶಿವಬಾಬನೆ ನೆನಪು ಮಲ್ಪರು. ಒಂಜಿ ಕಡೆ ಪತಿತ ಪಾವನ ಬಲೆ ಪಂದು ಪನ್ಪೆರು, ಕುಡೊಂಜಿ ಕಡೆ ಸರ್ವವ್ಯಾಪಿ ಎಂದು ಪನ್ಪೆರು. ಒವ್ವೇ ಅರ್ಥ ಒಪ್ಪುನೇ ಇಜ್ಜಿ ಜೋಕುಲೆಗ್ ಏತೊಂಜಿ ಸಹಜ ರೀತಿಡು ಶಾಂತಿಧಾಮನು ನೆನಪು ಮಲ್ಪುಲೆ ಪಂದು ಪನ್ಪೆರು. ಇಂದು ದುಃಖಧಾಮವಾದುಂಡು. ಇಂದೆತ್ತ ವಿನಾಶ ನಿಕಲ್ನ ಎದುರುಗು ಉಂತುದುಂಡು. ಇಂದು ಅವೇ ಮಹಾಭಾರತ ಯುದ್ಧವಾದುಂಡು. ಮುಲ್ಪ ಯುರೋಪ್ ನಿವಾಸಿಯಾದವೆರು ಉಳ್ಳೆರು. ಕೌರವೆರ್ಲ ಬೊಕ್ಕ ಪಾಂಡವೆರು ಸಹೋದರ ಸಹೋದರಾದುಲ್ಲೆರು. ನಮ್ಮ ಮಾತೆರ್ಲ ಒಂಜೇ ಇಲ್ಲಲ್ದಕದಾದುಲ್ಲ. ಸಹೋದರ ಸಹೋದರನ ಯುದ್ಧ ಆಪುಜಿ. ಮುಲ್ಪ ಯುದ್ಧದ ಪಾತೆರೆಜ್ಜಿ. ಅಂಡ ಮನುಷ್ಯರ್ನ ಕರ್ತವ್ಯನೇ ಒರಿಯಕೊರಿಯಗ್ ಲಡೈ ಕನತು ದೀಪುನಾದುಂಡು. ಇಂದು ಒಂಜಿ ಸಂಪ್ರದಾಯವಾದುಂಡು. ಮಾತೆರ್ಲ ಒರಿಯಕೊರು ಶತ್ರುವಾದುಲ್ಲೆರು. ಬಾಲೆ ಬಾಬಗ್ ಶತ್ರು ಆಪುಂಡು ಪಂಡ ಬಾಲೆ ಅಮ್ಮಗ್ ಶತ್ರುವಾದುಪ್ಪುಂಡು. ಮೃತ್ಯುಲೋಕದ ರೀತಿ ನೀತಿಲು ಮಾತಲ ಅಕಲ್ನಕಲ್ನೇ ಆದುಂಡು. ಅಂಡ ಬಾಬನ ಪ್ಲಾನ್ ಮಾತೆರ್ದುಲ ಮಲ್ಲಾದುಂಡು. ಮಾತೆರ್ನಲ ಪ್ಲಾನು ವಿನಾಶ ಆಪುಂಡು. ಬೊಕ್ಕ ಸುಖಧಾಮದ ಸ್ಥಾಪನೆ ಆಪುಂಡು. ಬಾಕಿ ಮಾತೆರ್ನಲ ಶಾಂತಿಧಾಮಗು ಲೆತೊಂದು ಒಪ್ಪೆ ಅತ್ತನ ಕಡಪುಡುವೆ. ಯಾನ್ ಏರ್ನ ಎದುರುಡು ಕುಲ್ದೆ ಪಂದು ನಿಕುಲು ಜೋಕುಲು ತೂವೊಂದುಲ್ಲರು. ಪರಮಪಿತ ಪರಮಾತ್ಮ ಜ್ಞಾನ ಸಾಗರ ಆದುಲ್ಲೆರು ಪಂದು ನಿಕ್ಲೆಗ್ ನಿಶ್ಚಯ ಉಂಡು. ಈ ಕರ್ಮೇಂದ್ರಿಯದ ಮುಖಾಂತರ ನಮಕ್ ಜ್ಞಾನನು ಕೊರೊಂದುಲ್ಲೆರು. ಬೊಕ್ಕ ಒವ್ವೇ ಸತ್ಸಂಗಡು ಈ ರೀತಿ ಆಪುಂಡಾನೆ. ಮುಲ್ಪ ನಿಕಲ್ನ ಅಪ್ಪ ಎದುರುಡು ಕುಲ್ದು ತೆರಿಪದು ಕೊರೊಂದುಲ್ಲೆರು. ಬಾಬಾ ಎಂಕುಲು ಆತ್ಮದ ಜೊತೆ ಪಾತೆರುವ ಪಂದು ನಿಕಲೆಗ್ ತೆರಿಂಡು. ಎಂಕುಲು ಕೆಬಿರ್ದು ಕೇನೊಂದುಲ್ಲ. ಬಾಬಾ ಈ ಬ್ರಹ್ಮ ಬಾಬನ ಬಾಯ್ದ ಮುಖಾಂತರ ಪನ್ಪೆರು. ವಾ ರತ್ನ ಬಾಬನ ಬಾಯಿಡ್ದು ಬರ್ಪುಂಡು ಅವೇ ನಿಕುಲು ಜೋಕುಲ್ನ ಬಾಯಿಡ್ದುಲ ಬರೊಡು. ವ್ಯರ್ಥ ಪಾತೆರನು ಕೇಂದ್ರ ಬಲ್ಲಿ ಕೆಲವರು ಮಸ್ತ್ ಖುಷಿರ್ದು ಕೇನುವೆರು. ಬಾಬಾ ಪನ್ಪೆರು ಈ ರೀತಿ ಪಾತೆರನು ಕೇಂದು ಅಂಚನೆ ಬೇತ್ಯಕಲೆಗ್ಲ ಪನ್ಪುನೆನು ತೂನಗ ಬಾಬಾಗ್ ಪನ್ಪೆರು. ಬಾಬಾ ತಿಳುವಳಿಕೆನು ಕೊರ್ಪೆರು. ಇಜ್ಜಿಂದಿತ್ತುಂಡ ಅವು ಪಕ್ಕ ಆಪುಂಡು. ಅಂಡ ಈ ರೀತಿ ಒಂದೇ ಉಪ್ಪುಂಡು. ಬಾಬಾ ಮೊಕಲ್ನ ವ್ಯರ್ಥ ವಿಚಾರನು ತೆರಿಪುವೆರು ಪಂದು ಬಾಬಾಗ್ ತೆರಿಪೋಜೆರು. ಇಂದೆನು ನಿಷೇಧ ಮಲ್ಪುನಿರ್ದವರ ಈ ಅಭ್ಯಾಸ ಪಿದರ್ದು ಪೋಪುಂಡು. ಬಾಬಾ ಸಬೇಟ್ ತೆರಿಪವಲಿ ಅಂಡ ಕುಡ ಅಕಲ್ನ ಮಿತ್ರಾದು ಬುಡ್ಪೆರು. ಮಾಯ ಎಡ್ಡೆಡ್ಡೆ ಜೋಕುಲ್ನ ಬುದ್ಧಿನು ಕಲ್ಲಾದು ಮಲ್ತು ಬುಡ್ಪುಂಡು. ಬಾಬಾಗ ಆಜ್ಞಾಕಾರಿ ಜೋಕುಲಾಪುನನೆ ಇಜ್ಜಿ. ಇಂದು ಮಸ್ತ್ ನಾಜೂಕಾಯಿನ ಮಾರ್ಗ ಆದುಂಡು. ಇಂದೆಟ್ ಮಸ್ತ್ ಎಚ್ಚರಿಕೆಡು ಉಪ್ಪೊಡು. ದಯಾಹೃದಯಿಯಾದ್ ಏರೆಡ್ಡಲ ಅಂಚಿನ ಅಭ್ಯಾಸ ಎತ್ತುಂಡ ಅಕಲೆನು ತ್ಯಾಗ ಮಲ್ಪೊಡು. ಅಂದು ಪನ್ಪುನ ಕೇಂದ್ರ ಬಲ್ಲಿ ಅಕಲೆಗ್ ತೆರಿಪವಡು. ಬಾಬನ ಸುಖಧಾಮದ ಮಾಲೀಕಾದು ಮಲ್ಪೆರು. ಅಂಚಿನ ಬಾಬನ ನಿಂದನೆನು ನಮ ಏಪಲ ಕೇನುಜ. ಎಂಕುಲು ಶಿವಬಾಬಾರ್ದು ಆಸ್ತಿನು ಪಡೆಯೊಂದುಲ್ಲ. ಅನ್ಯ ಪಾತೆರದ ಜೊತೆ ನಮಕ್ ಸಂಬಂಧ ಇಜ್ಜಿ. ಏರಾಂಡಲ ಕೇನಂದೆಪ್ಪಡು. ಎಂಕುಲಂತು ಜ್ಞಾನದ ಕಾಡಿಗೆನು ಪಾಡೊಂದುಲ್ಲ. ಕೆಲವರು ಜ್ಞಾನ ಅಂಜನು ಪಾಡೊಂದುಪ್ಪೆರು. ನನ ಕೆಲವರು ಧೂಳುದ ಕಾಡಿಗೆನು ಪಾಡೊಂದುಪ್ಪೆರು. ಇಂದೆರ್ದು ಜ್ಞಾನದ ಮೋಜಿನೆ ಕಣ್ಣು ಓಪನ್ ಆಪುಜಿ. ಬಾಬಾ ಏತೊಂಜಿ ಸಹಜವಾದು ತೆರಿಪುವೆರು. ಇಂದೆನು ಎಂಚಿನ ರೋಗಿಲು ಅಂಧೆರು ಕುಂಟೆರು ಸಹ ತಿರಿಯುನೊಲಿ. ಬಾಬಾ ಬೊಕ್ಕ ಆಸ್ತಿ ರಡ್ಡೆ ಅಕ್ಷರ ಉಂಡು. ಬಾಬಾ ತೆರಿಪವೆರು ಜೋಕುಲೆ ಮಿತ್ರ ಸಂಬಂಧಿ ಇಂಚಿನಕಲ್ನೊಟ್ಟಿಗೆ ಸ್ನೇಹ ದೀವೊನ್ಲೆ. ಮಸ್ತ್ ಮಧುರಾದು ಬಾಬನ ಪರಿಚಯನು ಕೊರುಪುನನೆ ನಿಕಲ್ನ ಕೆಲಸವಾದುಂಡು. ಭಲೆ ಶತ್ರುಲೇ ಆದಿತ್ತುಂಡಲ ಸಹ ಮಿತ್ರತ್ವನು ದೇವೊನ್ಲೆ. ಮಸ್ತ್ ಮಧುರ ಆದುಪ್ಪೊಡು. ಬಾಬಾ ತೆರಿಪವೆರು ನಿಕುಲು ಅಸುರಿ ಮತದ ಮಿತ್ತು ಎಂಕ್ ಏತೊಂಜಿ ನಿಂದನೆ ಮಲ್ತುದರು. ಎಂಕ್ ಅಪಕಾರ ಮಲ್ತರು. ಆಂಡಲ ಸಹ ಯಾನ್ ನಿಕಲೆಗ್ ಏತೊಂಜಿ ಉಪಕಾರ ಮಲ್ತೆ. ಈಶ್ವರಗ್ ಅಪಕಾರ ಆಪುನ ಸಹ ನಾಟಕಡು ನಿಗದಿಯಾದುಂಡು. ಐನೆರ್ದವರನೇ ಪನ್ಪೆರು.
ಯದ ಯದ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ. ಬಾಬಾ ಬರ್ಪುಣಿ ಸಹ ಭಾರತೊಡೆ ಆರು ಎಡ್ಡೆ ತಿರಿಪಾಂದುಲ್ಲೇರು ಜೋಕುಲೆ ಪ್ರತಿಯೊಂಜಿ ಪಾತೆರನು ಸರಿಯಾದ ಅರ್ಥ ಮಲ್ತೊನಡಾಪುಂಡು. ಏರ್ನ ಅದೃಷ್ಟಡು ಇಜ್ಜು ಅಕುಲು ಕುಡ ಅವ್ವೆ ಅಸುರಿ ವ್ಯವಹಾರನು ಮಲ್ತೊಂದುಪ್ಪೆರು. ಮುಲ್ತುರ್ದು ಪಿದರ್ದು ಪೋಪೆರು ಅತ್ತಂಡ ಮುಲ್ತುರ್ದು ಪಿದೈ ಪೋಪೆರು ಪಂದಿತ್ತಂಡ ಈ ಪಾತೆರನು ಮರತು ಬಿಡ್ಪೆರು. ನಿಂದನೆ ಮಲ್ತೊಂದು ಇಂಚಿನ ಸ್ಥಿತಿ ಅದು ಬಿಡ್ಪುಂಡು. ಇತ್ತೆ ಈ ನಿಂದನೆ ಮಲ್ಪುನೆನು ಬುರ್ದು ಬಿಡ್ಲೆ ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಬಂದು ನಿಕಲ್ನ ಪುದರಂತೂ ಬರೆತೆರತ್ತೆ. ಇಂದೆರ್ದವರ ಶಿವನ ಜೋಕುಲು ಪುಲ್ಯಲ್ಲು ಆದುಲ್ಲರಂದು ತಿರಿಯೋನುವೆರು. ಅವಶ್ಯವಾದ ಸ್ವರ್ಗದ ಆಸ್ತಿ ತಿಗುದುಪ್ಪೊಡು ಭಾರತಗು ಆಸ್ತಿ ತಿಗುದುಂಡು ಅಂಡ ಇತ್ತೆತ್ತು ಕುಡ ತಿಕ್ಕುಂಡು. ಸತ್ಯಗೊಟ್ಟು ಕೇವಲ ಸೂರ್ಯವಂಶೀಯರೇ ಇತ್ತೆರು. ಇತ್ತೆ ನಿಕುಲು ಬಾಬನು ನೆನಪು ಮಲ್ಪರಂದೆತ್ತಂಡ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಅಲ್ಪಗು ಪೋದು ಮುಟ್ಟುದು ಉಡುಪಾರು. ಬಾಬಾ ಏತ್ ಎಡ್ಡೆ ತೆರಿಪದು ಕೊರ್ಪೆರು. ನಿಕುಲು ಜೋಕುಲು ಸಹ ಸರ್ವಿಸ್ ಮಲ್ಪೊಲಿ ಅಂಡ ಸುರುಕು ತಮ್ಮ ವೃತ್ತಿ ಸಹ ಎಡ್ಡೆಪ್ಪೊಡು ಕೇವಲ ಪಂಡಿತ ಇರಬಲ್ಲಿ ಪಕ್ಕ ಯೋಗಿ ರಾಜಋಷಿ ಅನಗ ಬೇತಕ್ಲೆಗಳ ಬಾಣ ನಾಟುಂಡು. ಸ್ವಯಂ ಅತ್ತುಂಡ ನಿಕಲ್ಡನೆ ಒವ್ವಾಂಡಲ ಕೊರತೆ ಎತ್ತುಂಡ ಬೇತಕ್ಲೆಗೆ ತೆರಿಪೇರ ಸಾಧ್ಯ ಆಪುಜಿ. ಸಂಕೋಚ ಬರ್ಪುಂಡು ನಿಕಲ್ನ ಪಾಪ ನಿಕಲ್ನೊಟ್ಟಿಗೆ ನಿಕಲೇನೆ ತಿನ್ನೊಂದುಪ್ಪುಂಡು. ಪ್ರತಿ ಪಾತೆರನು ಬಾಬಾ ಮಸ್ತ್ ಎಡ್ಡೆ ತೆರಿಪದು ಕೊರ್ಪೆರು. ಕಲ್ಪದ ಪಿರೋಡ್ಲ ಸಹ ಇಂಚೆನೆ ತೆರಿಪದಿತ್ತೆರು. ಏರೆ ಓದಂದೆಪ್ಪಡು ದೇವಿ ದೇವತಾ ಧರ್ಮ ಅಂತೂ ಅವಶ್ಯವಾದ ಸ್ಥಾಪನೆ ಆಪುಂಡು. ನನೊಂಜಿ ಸರಿ ಬಾಬಾ ತೆರಿಪೇರು ಜೋಕುಲೆ ತಿಳುವಳಿಕೆ ಎತ್ತಿನ ಕುಲಾಲೆ ಈ ಸಂಪಾದನೆ ಬೊಕ್ಕ ಆ ಸಂಪಾದನೆಯನ್ನು ಬುದ್ಧಿರ್ದಿ ಮಲ್ಲೆ ಸತ್ಯ ಸಂಪಾದನೆಯನ್ನು ಬಾಬಾನೇ ಮಲ್ಪವೆರು. ಬಾಬಾ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪನೆಯನ್ನು ಮರಪೊಡ್ಚಿ ಸ್ಮರಣೆ ಮಲ್ತೊಂದು ಅಂತಿಮ ಗತಿ ಗತಿ ಆಪುಂಡು. ಬೊಲ್ಪುಗು ಲಕದು ಬಾಬನ ನೆನಪುಡುಕುಲ್ಲೆ ಒಂಜಿ ವೇಳೆ ಸುಸ್ತಾಂದಿತ್ತಂಡ ಮೊಕಲ್ನ ಅದೃಷ್ಟಡು ಇಜ್ಜಿ ಬಂದು ತೆರಿಯೋಡಾಪುಂಡು. ಅಂತ್ಯಡು ದೇಹ ಸಹ ನೆನಪುಗು ಬರ್ರೆಬಲ್ಲಿ ಎಂಕುಲು ಆತ್ಮ ಆದುಲ್ಲ ಪನ್ಪುನ ಅಭ್ಯಾಸನು ಮಲ್ಪೊಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಜನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ತಮ್ಮ ವೃತ್ತಿನು ಶುದ್ಧವಾದುದು ಅಂಡ್ರೆ ಶತ್ರುನು ಮಿತ್ರಾದು ಮಲ್ತೊನಡಾಪುಂಡು. ಅಪಕಾರಿನ ಮಿತ್ತುಲ ಉಪಕಾರ ಮಲ್ಪಲೆ ಬಾಬನ ಸತ್ಯ ಪರಿಚಯನು ಕೊರಡಾಪುಂಡು. ರಡ್ಡು ವಾ ರತ್ನಲು ಬಾಬನ ಬಾಯಿರ್ದು ಬರ್ಪುಂಡು ಅವೇ ರತ್ನಲು ತಮ್ಮ ಬಾಯಿರ್ದು ಬರೋಡಾಪುಂಡು. ಒವ್ವೇ ವ್ಯರ್ಥ ಪಾತೆರನು ಕೇರಡಬಲ್ಲಿ ಅಂಚನೆ ಪಂಡ್ರೆಬಲ್ಲಿ ವರದಾನ. ಸಂಗಮಯುಗತ್ತ ಸಮಯದ ಮಹತ್ವ ತಿಳಿದು ಪರಮಾತ್ಮನ ಆಶೀರ್ವಾದೊಡ್ದು ಜೋಲಿಗೆ ಜಿಂಜವನಂಚಿನ ಮಾಯಜಿದ್ಭವ. ಸಂಗಮಯುಗತ್ತ ಒಂಜಿ ಸೆಕೆಂಡ್ ಬೇತ ಯುಗತ್ತ ಒಂಜಿ ವರ್ಷೋರ್ದುಲ ಹೆಚ್ಚಾದುಂಡು. ಈ ವರ್ಷ ಸಮಯ ಒಂಜಿ ಸೆಕೆಂಡ್ ಕಲೆಂಡಲ ಕೇವಲ ಸೆಕೆಂಡ್ ಅತ್ತು ಅಂಡ ಮಸ್ತ್ ಕಳೆಯೊನ್ನ ಅಂಚ. ಈತ್ ಮಹತ್ವ ಸದಾ ನೆನಪಿತ್ತುಂಡ ಪ್ರತಿ ಸೆಕೆಂಡ್ ಪರಮಾತ್ಮನ ಆಶೀರ್ವಾದ ಪ್ರಾಪ್ತಿ ಮಲ್ತೊಂದು ಉಪ್ಪರು. ಬೊಕ್ಕ ಏರ್ನ ಜೋಲಿಗೆ ಪರಮಾತ್ಮನ ಆಶೀರ್ವಾದಡು ಸದಾ ಜಿಂಜುಂಡು. ಅಕಲ್ನ ಕೈತಲ ಮಾಯ ಏಪಲ ಬರ್ರೆ ಸಾಧ್ಯಜ್ಜಿ ದೂರೆಡ್ದೆ ಬಲ್ತು ಪೋಪುಂಡು. ಅಂಚನೆ ಸಮಯನು ರಕ್ಷಣೆ ಮಲ್ಪುಂಡು. ಇಂದುವೇ ತೀವ್ರ ಪುರುಷಾರ್ಥವಾದುಂಡು. ತೀವ್ರ ಪುರುಷಾರ್ಥಿ ಅರ್ಥಾತ್ ಸದಾ ಮಾಯಾಜಿತ್. ಸ್ಲೋಗನ್ ಏರು ಆಜ್ಞಾಕಾರಿಯಾದುಪ್ಪೆರು ಅಕುಲೇ ಬಾಬನ ಅಂಚನೆ ಪರಿವಾರದ ಆಶೀರ್ವಾದಗೂ ಪಾತ್ರರಾಪೆರು. ಅಚ್ಚಾ ಓಂ ಶಾಂತಿ.